ಏಕಡ್ದು ನೆತಿ ಸಣ್ಣ catch. Yes, lovely. ನಾ ಅಲ್ಲಿ ವಿಲ್ಮನ ಬೇಡಿ ಅಂಕಲ್ ಇಂದೇಗೆ ಸೇರಿ ಧರ್ಮ ಬರ್ಬಾರದು ಒಂದು ಟೀಮ್ ಒಂದು ಹೆಲ್ಪದ ಟೀಮ್ ಹಲೋ ಅಣ್ಣ ಇಲ್ಲಿ ಇಲ್ಲಿ Hi guys, welcome back to the channel, The Retro Smile. ಎಂಚಲಾರ ಪುರಾಕುಲ್ಲ ದಾದಾವಾಯಿನಿ ಇನ್ನು ನಮ್ಮ ಕಾಲೇಜಿದ ಕ್ರಿಕೆಟ್ ರಡ್ಡಿನ ರಜ್ಜೆ ಜಾಲಿ ನಮಗೂ ಕಾಲೇಜ್ ಇಜ್ಜದೆ ಕ್ಲಾಸ್ ಇಜ್ಜದೆ ಅಂಚ ಜಾಲಿ ಆಜಿ ಟೀಮ್ದ 79 ಜನತ್ತ ಕ್ರಿಕೆಟ್ ಮ್ಯಾಚ್ ಫಸ್ಟ್ ಮ್ಯಾಚ್ ಎಂಕ್ಲೇಗ್ಲ ಯತಿ ಸಣ್ಣ ನಕ್ಲೆ ಇತ್ತೆ ಪೋಯಿರಕ್ಲೇಗ್ ಏ Yes. ಇರು ಗೊಬ್ಬರ ಒಬ್ಬರು ಎಂಕಲ ಟೀಮ್ ಫಸ್ಟ್ ಚೇಸಿಂಗ್ ಅಂತ ಉಂಡು ತೋಲಿ ಎಲ್ಟನ್ ವಾರಿಯರ್ಸ್ ಆ್ಯಪ್ ಡೌನ್ಲೋಡ್ ಉಂಟು ಮಂತನವ ಏಕಡ್ದು ನೆತಿ ಸಣ್ಣ Catch. Yes, lovely. ಅಂಚೆ ಹಾಕ್ಯಾರ ಬೋಬುಜ ಉಂಡಾ ಆಯ್ತು ಮಾತ ಟೀಮ್ ಡಿಪ್ನೆ ಫುಟ್ಬಾಲ್ ತಕ್ಕ P T sir P T sir ಮತ್ತೆ ನಮ್ಮ ಟೀಮ್ ಪಾಡು ಕಾಸು ಆಡಲೆ ಕಾಸು ಆಡಲೆ ಪಾಡ್ತೇನೆ ನಿನ್ನೆ ఒకట bowling S and score ಇದೆಯಾ ಮತ್ತೆ ಯಾಕೆ ಹೆಸರು ಕೊಟ್ಟದ್ದು ಯಾಕೆ ಗ್ರೂಪಿಗೆ ಹೆಸರು ಕೊಟ್ಟದ್ದು ಯಾಕೆ ಎಸ್ ಪಿ ಎಲ್ಲಿಗೆ ಜಸ್ಟ್ ಸುಮ್ಮನೆ ಕೊಟ್ಟು ಹೋಗ್ಬೇಕು ಎಸ್ ನಾವೊಂದಿಜ್ಜಿ ಇನ್ನು ಇನ್ವ್ಯಾಲಿಡ್ ನಂಬರ್ ಒಂದುಂಡು ಒಂಜಾಂಡ್ ಏನು ಸ್ಕೋರ್ ಇದೆಯಾ Ankita Chiru Chiru Chirag score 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 ಮೇಲ್ ಮಾಡು ಸ್ಕೋರು ಟಾರ್ಗೆಟ್ ಎಷ್ಟು ವಿಕೆಟ್ ಎಷ್ಟು 8 ಎನ್ಮ ವಿಕೆಟ್ ಹೋಗ್ತುಂಡು 27 27 ಗ್ಯಾಸ್ ಹಾಂ ನಮ್ಮ ಜಾಸ್ತಿ ಇಲ್ಲ ಎಸ್ ನೀರು ನೀರು ಆಂಡ್ ಒಂಜಿ ರನ್ ಫಸ್ಟ್ ಓವರ್ ಮುಗಿದವೆ ಫಸ್ಟ್ ಓವರ್ ಅದು ಸೆಕೆಂಡ್ ಓವರಾ? ಹಾಂ ಒಂಜಿ ಓವರ್ ಮುಗಿತಿಲ್ಲ. ಒಂಜೇರಲ್ಲ ಅಂಡು ಒಂಜೇರ್ಲ ಲೆಕ್ಕದೆ ಐಟು ಮಾತು ಉಲ್ಲಗೆ ಮಾತು ಫುಟ್ಬಾಲ್ ಇಪ್ಪು ಓ G G G G ಬತ್ತಜೇರು ಬತ್ತಜೇರು ಲಾವಣಿ ಓದು ನೀನ ಲೆಕ್ಕೋದು ಇಂಬೆ ಇಂಬೆ ಒಂಜಿ ಒಂಜಿ ರನ್ ಹಾಕುಜಿ ಇಂಬೆ ಇತ್ತಿ ಅಂಡ ತೋಜಿಜಿ ಸಪೋರ್ಟರ್ ಈ ವಿಕೆಟ್ ಕೀಪರ್ ಅದು ಇತ್ತು ನಂಬೆ ವಿಕೆಟ್ ಕೀಪರ್ ಇತ್ತು ಎಸ್ ಲವ್ಲಿ ಹೌದು ಅಲ್ಲಿ ಪ್ರೇಯರ್ ಮಾಡ್ಲಿಕ್ಕೆ ಅಷ್ಟು ಹೋಗುದು 10 ಜನ ಹನ್ನೊಂದಲ್ಲ ಈ ಚಕ್ಕ 10 ಜನ ಎಂತ ಆಡುದು ಎಸ್ ದೊಂಬುಂಡು ಚೂರು ಕೋಡೆದ ವೆದರ್ದ ಅಂಚನೆ ಇತ್ತು ಎಡ್ಡಿತ್ತು ಮೂಜಿನ ಮ್ಯಾಚ್ ಹಾಸ್ಟೆಲ್ ದಾಖಲೆಗಲ್ಲ ನೆಕ್ಸ್ಟ್ ಮ್ಯಾಚ್ ನಮ್ಮನೆ ಬಿರಾ ಮಾಬಲ ಮಾಬಲ ಓವರ್ ವಾಡಿಯ ನಮ್ಮೆ 3 ದಿನ ಇಟ್ಟಿಲ್ಲ. ಎಸ್ ಎಂಕ್ಲ ಕಾಲೇಜಿದ ಪಿ ಡಿ ಸರ್ ಮಾತೇಗಿಲ್ಲ ಬೇರೆ ಸಪೋರ್ಟ್ ಅನ್ಪನೆ ಸರ್ ನಿಮ್ಮ ಆತು ಅಲ್ಲಿ ವಿಲ್ಮನ ಬೇಡಿ ನಿಕಲ್ ಇಂದೇಗೆ ಸೇರಿ ಧರ್ಮ ಬರ್ಬಾರದು ಒಂದು ಟೀಮ್ ಒಂದು ಸ್ವಲ್ಪದ ಟೀಮ್ ಅಲ್ಲ ಅಣ್ಣ ಇಲ್ಲಿ ಇಲ್ಲಿ ಮೇಂಕಲ್ನ ಕ್ಲಾಸದ ಉದ್ದದ ಮನುಷ್ಯ ಹೈಟದ ಮನುಷ್ಯ ಅಂತ ನಿಜ ಟಾಪರ್ ನಿಖಿಲ ಸೇರಿಯರ್ ಆಪುಜೆ ವಾ ಟೀಮ್ ಹಾಂ ಟೈಟನ್ಸ್ ಬೇತಲ್ಲ ಮಂತ ನಿಜ ಹೌದು ಮಂತ ಕ್ಲೀನ್ ಬರೋದು ಇಲ್ಲ ನೀ ತಾಡ್ರಿ ಹಿಂಗೆ ಗೊಬ್ಬುದೆ ಹಿಂಗೆ ಗೊಬ್ಬುದೆ ಖುಷಿ ಆಯ್ತು ಮಣ್ಣೊಂಜಿ ತಾಗುಂಡದ ಮತ್ತೆ ಹುಸೇನ್ ಗೊಬ್ಬುಜಿಯನ ಅದೇ ಹತ್ತು ಹತ್ತು ಬುಕ್ಕರ್ ಇತ್ತು ನಮ್ಮ ಉದ್ದ ಯೂಸುಫಿಯಾ ನಿಖಿಲ್ ಬೇರತ್ತೆ ಬೇರೆ ಗೊಬ್ಬುದೇರು ಬೇರೆ ಏನಾಗ್ತದೆ ಎಂಕಲ ಫುಟ್ಬಾಲ್ ಕ್ಯಾಪ್ಟನ್ ಮೊನ್ನೆ ಎಂತ ಈಗ ಹಿಡ್ದಿದ್ರು ಅವತ್ತು ಲಾಸ್ಟ್ ಟೈಮ್ ಕೂಡ ಆಗಿನಲ್ಲ ಈ ಸಲ ಯಾವ್ದು ಹೌದು 3-0 ಅಲ್ಲ ಸೇಮ್ ಅಲ್ಲ 2-0 ಆದ್ರೆ ಅವ್ರಿಗೆ 10 ಹೊಡಿಬೋದಾಗಿತ್ತು 2-0 ಆಗಿತ್ತು. ರೆಫ್ರಿ ಓಪನ್ ಏನ್ ಬಾಲ್ ಕೊಟ್ಟರೆ ಹೇಗೆ ಗೊತ್ತಾ, ಈಗ ಕ್ಲಿಯರ್ ಮಾಡ್ತಾನೆ ಒಂದು ಪ್ಲೇಯರ್, ಕ್ಲಿಯರ್ ಮಾಡಿ ಹೀಗೆ ತಾಕ್ತಾರೆ. ಅರ್ಥ ಆಗ್ಲಿಲ್ಲ. ಡಿ ಒಳಗೆ ಡಿ ಒಳಗೆ ಈಗ ಕ್ಲಿಯರ್ ಮಾಡಿ ಹೀಗೆ ತಾಕಿದ್ರೆ. ವಿಲ್ಮನ ಕ್ಲಾಸಿಗೆ ವಿಲ್ಮನ ಕ್ಲಾಸಿಗೆ ಫಸ್ಟ್ ಬ್ರೇಕ್ ವಿಲ್ಮ ನಿಕ್ಲಿ ಬೋರ್ಡಿಗೆ ಈರು ಬೋರ್ಡಿಗೆ ಈ ಒಂಜಿ ತಿನ್ನಲ್ಲ ಎತ್ತಾನೆ ಅಂಚಿದು ಬರಿ ಎಂಚಿನ ಇಂದು ಮಾರೆ ತುಂಬ ಏಂಜಿ ಬರ್ನಲ್ಲ ಎತ್ತ ಈರೆಂಚ ಮಾತಾರಿ ಎಂಕ್ಲ ಟೀಮಿಗೂ ಯಾನ್ ಐಕಾನ್ ಪ್ಲೇಯರ್. ಏ ಮೆಲ್ಲ ಮೆಲ್ಲ ಮುಗ್ಲು ಬೋತ್ ಪನ್ಪೇರು ಬೇತೆ ಟೀಮ್ ಉಂಟು 500 ರೂಪಾಯಿ ಕೊಡ್ತು. ಲಂಚ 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 ಬ್ರೈಬ್ ಕೊಡ್ಪೋನೆ. ಹಾಂ ಟಾಸ್ ಆವಂತುಂಡಲ್ಲು ತೋಜಿ ಬಲ್ಪಗು ಅನ್ಪತಿ ತೋಜಿ నేనన్నీ కర్ణాటక టీమ్ the player ఇంకలా ಕ್ಯಾಪ್ಟನ್ಲ. ಅಲ್ಲಿ ಹೇಳಬೇಕು, ನೀವು ಹೋಗಿ ಅಲ್ಲಿ ಹೇಳ್ಬೇಕು. Next match match number 4 ಅದು ಇವನ್ ಹೇಳ್ತೇನೆ. ಯಾಸ್ ಒಣಸಾಂಡು ಒಣಸಾದ ಬರ್ತದೆ ಇತ್ತೆ ಮ್ಯಾಚ್ ಒಂದುಂಡು ಮೂಜಿ ಮ್ಯಾಚ್ ಉಂಡು ಒಂಜಿ ಮ್ಯಾಚ್ ಸೋತ ಲಾಸ್ಟ್ ಟೈಟ್ ಅಂತಿದ್ರು ನಾಲ ರಡ್ಡು ಮ್ಯಾಚ್ ಉಂಡು ತುಕ ನವಾಜ್ ನವಾಜ್ ಮಾತೆಗಲ ಕಾರಣ ನವಾಜ್ ಹಾಯ್ ಸಿಯಾನ್ ಒಂಜಿ ನಿಗಲ್ ತೋಜಿ ಜಾರ್ ಮಾರೆ ಕಪ್ಪು ಕಪ್ಪುಲ್ಲರ್ ತುಕ ಒಣಸಾದ ಬರ್ತದೆ ಇತ್ತೆ ಪಿರ ನೆಕ್ಸ್ಟ್ ಮ್ಯಾಚ್ ಎಂಕ್ಲೆಗೆ ಬೌಲಿಂಗ್ ಬೌಲಿಂಗ್ ಕಾರ್ತಿ ಕಾರ್ತಿ ಹಂಗೆ ಬೇಡ ಬೇಡ ಹಂಗೆ ಮುಗಿದ ಒತ್ತೆರಿಜ ಎಸ್ ಮ್ಯಾಚ್ ಸ್ಟಾರ್ಟ್ ಆಗ್ತದೆ. ಸಿಯಾನ್ ಬೌಲಿಂಗ್ ಗಾರ್ಡನ್ಲಿ. ಎಸ್ ಬೌಲಿಂಗ್ ಬೌಲಿಂಗ್ ಎಂಚಿನ ಅಂಚ ಅದೇ ಎಸ್ ಆಂಡ್ ಅಡೇನು ಉಂತದೆ ಬೇತೆ ಲಾಗ್ ಆನ್ ಪೇರ ಇಜ್ಜಿ ಗೋಪ್ರೋ ಚಾರ್ಜ್ ಇಲ್ಲ ಇಚ್ಚಂಡು ಹೊಸ ಮೊಬೈಲ್ ಬತ್ತನೆ ಡೇಟಾ ದಾಲ ಪೇರ ಅತ್ತಿಜಿ ಬತ್ ಸರಿಗೆ ಎಂದೇನೆ ಲಾಗ್ ಎಡಿಟ್ ಅಂತ ಬೇತೆ ಊಲ ಲಾಗ್ ಎಡಿಟ್ ಅಂತ ಪೇರ ಅತ್ತಿಜಿ ದಾ ಬಾಕಿ ಆಪನ್ ಪಂಡದು ಮಂಡೆ ಜಾತಂದ್ರ ರಡ್ಡು ಮ್ಯಾಚ್ ಇತ್ತುಂಡು 4 ಮ್ಯಾಚ್ ಇತ್ತುಂಡು ರಡ್ಡು ಮ್ಯಾಚ್ ಇನ್ನೇ ರಡ್ಡು ಮ್ಯಾಚ್ ಸೋತ ಫಸ್ಟ್ ರಡ್ಡು ಕಂಟಿನ್ಯೂ ಇನ್ನೇ ಬೊಕ ರಡ್ಡು ಕಂಟಿನ್ಯೂ ಸೋತ ಅಲ್ಲ ಪಿರಾ ಒಂಜಿ ಮ್ಯಾಚ್ ಉಂಡು ಒಟ್ಟು 5 ಮ್ಯಾಚ್ ಇಟ್ಟು ಎಂಕ್ಲಿತ್ತೆ 4 ಮ್ಯಾಚ್ ಇಟ್ಟು ಟಾಪ್ 4 ಇಡುಲ್ಲ ಆಜಿ ಟೀಮ್ ಉಂಡು ಇತ್ತನೇಟು ಒಂಜಿ ಮ್ಯಾಚ್ ಇನ್ನಂಡ ಟಾಪ್ 3 ಗಾರ್ಪುನ ಅಪ್ಪನಾಗ ಚೂರು ಬ್ಯಾಲೆನ್ಸ್ ಆಪುಂಡು ಎಲ್ಲ ಪಿರ ಬಲ್ಪು ಮ್ಯಾಚ್ ಉಂಡು ಎಲ್ಲರಿಗೆ ಪಿರ ಪೋಡು ಲಾಗ್ ಬರ್ಪುಂಡು ಇನ್ನು ಒನ್ ಪೇರ ಆಜಿ ಎಲ್ಲ ಕರೆಕ್ಟ್ ಲಾಗ್ ಒನ್ ಪೇರ್ ಅಂಡ ಲಾಸ್ಟ್ ಅದ ಕರೆಕ್ಟ್ ಒನ್ ಪೇರ್ ಇಂಕ್ಲೆಗ್ಲ ಖುಷಿ ಆವಡು ಇನ್ನು ಏರ್ ಮಾತ ತಿಕ್ಯಾರು ಮಾತಾಡಕ್ಲ thanks ಐದು ಬೇರೆ ಮಾತ ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಚ ಲೈಕ್ ಶೇರ್ ಕಮೆಂಟ್ ಅಂಪ್ಲಿ ಎಂಕಲ್ನ ಎಂಕಲ್ನ ಟೀಮ್ದ ಸ್ಪಾನ್ಸರ್ ಬರ್ದು ಒಂದು ಎಲ್ಟನ್ ಆರ್ನ ಮಗನ ಪುದಾರು ಓನರ್ನ ಬೊಕ ಮ್ಯಾನೇಜರ್ ಬರ್ತದೆ ಗ್ರೀಸ್ ಗ್ಯಾರೇಜ್ ಉಂಡು ನಮ್ಮ ಮೊಡಂತ್ಯಾರು ಮೊಡಂತ್ಯಾರು ಬೆಳ್ತಂಗಡಿ ಬೊಕ ಗುರನ್ಕೆರೆ ಬೊಕ ಇಂಚಿ ಬತ್ತದ ನಮ್ಮ ಪುಂಜಲಕಟ್ಟೆ ಅಂಚಿ ಬೀಚ್ ರೋಡ್ ಉಟ್ಟ ನಿಕ್ಲೆಗ್ ಸ್ಪೋರ್ಟ್ಸ್ದ ಓಲ ಐಟಮ್ಗ ಓಲ ತಿಕ್ಕುಜಿ ಬಟ್ ಮೊಡಂತ್ಯಾರಟ್ ಸ್ಪೋರ್ಟ್ಸ್ ಗ್ಯಾರೇಜ್ ಉಂಡು ಅಲ್ಲ ನಿಕ್ಲೆಗ್ ಆಲ್ಮೋಸ್ಟ್ ಕಮ್ಮಿಗೆ ಮಂತವ್ರ ಪೇರು ಜೆರ್ಸಿ ಮಾತ ಏರಂಡಲ ಬೊಡಿತನದ ಕಾಂಟ್ಯಾಕ್ಟ್ ಅನ್ಪೊಲಿ ಡಿಸ್ಪ್ಲೇ ಇಜ್ಜಿಂಡ ತೀರ್ತು ನಾಲ್ಕಲ ನಂಬ್ರ ಕಾಂಟ್ಯಾಕ್ಟ್ ಕೊಡ್ತಿಪ್ಪೆ ಎರಡಲ್ಲ ಇತ್ತಂಡ ಕಾಂಟ್ಯಾಕ್ಟ್ ಅನ್ಪ್ಲೆ ಕಮ್ಮಿ ಡಾಪುಂಡು ತುಕ ಎಲ್ಲಗೆ ಅನ್ಪೆ ರೆಟ್ರೋ ಸ್ಮೈಲ್ ದಾದ ಇತ್ತಂಡ ಆಫರ್ ಉಂಡ ಅಂದ ಎಲ್ಲಿಡ ಅನ್ಪೆ ನಮ್ಮ ಬಾಬಾ ನಾಯಮೆ ಅಕ್ಕೋಲೆಲ್ಲ ಎಕಾಡುಕಲ ಮೂಲೆಗಳು ಒಂದು ತಿಂಬಿ ಬೋತು ನೆನಿಜ್ಜಿ ಅಮ್ಮನ ಬರ್ತ್ಡೇ ಲಾಗಲ ಆತಿಜ್ಜಿ ದೇವಡತೆ. Okay, bye bye, take care, good night, stay tune, stay safe, bye.